ಕಮೆಂಟ್ ಎಡ್ಡೆ ಬರ್ಪುಲ್ಲ. ಎಸ್, ಗಿಲ್ಲಿಗೆ ಓಟು ಮಾಡೋದಿಲ್ಲ ತುಲೆ. ಎನ್ನ ಫೇವ್ರೇಟ್ ಪ್ಲೇಯರ್ ಬಿಗ್ ಬಾಸ್. ಗಿಲ್ಲಿಗೆ 24 ಓಟ ಆಂಡ್, 28 ಓಟ ಆಂಡ್, 32 ಓಟು, 35 ಓಟು, 37 ಓಟು, 39, 89 ಓಟ್ಲೆನ್ನ ಗಿಲ್ಲಿಗೆ ಈ ಸರ್ತಿ. ಗಿಲ್ಲಿ ವಿನ್ ಆವಡು. ರಕ್ಷಿತ ಸೆಕೆಂಡ್ ಆಂಡಲ ಮಲ್ಲೆಜ್ಜಿ ಅಂಡ್ ಎಂಕ್ ಗಿಲ್ಲಿ ವಿನ್ ಆವಡು. ಗಿಲ್ಲಿ is my favourite ಅಂತ. ತೂಕ 82, 84, 86, 88, 90 ವರ್ಮ ಓಟುಂಡು. ಎಸ್, ಎನ್ನ ಪೂರ ಓಟ್ಲ ಗಿಲ್ಲಿಗೆ. Done. Thank you so much. Vote on ಮಾರ. ಏಪ ಮುಟ್ಟ ಪಾಡ್ರೆ ಓಟುಂಡ? ಇನಿ ಮುಗಿಂಡ ಪಕ್ಕ ಫೈನಲ. ಫೈನಲ್ ಇನಿ. ಹೊರನೇ ನಮಗ ಸ್ವಲ್ಪ ಮಾಡ್ರೆ ಅಪ್ನ ನನಜ್ಜಿ. ರಾತ್ರಿ 11:10. ದಿನ ಕತ್ರೆ ವರಣೆ ಕೊರಿಯಾ. ಏ, ಇಂದು ಸ್ಕ್ರೀನ್ ಶಾಟ್ ದೆಪ್ಪರ ಆಬುಜಿ. ಹಲೋ. ಅಂತೀರಿ ಹಾ. ಸ್ಕ್ರೀನ್ಶಾಟ್ ಬರ್ಪುಂಡಿಯಾ? ಚಾಕ್ನ ಎರಡು ಬಂದ್ಬಿಡಿ. ಐತೆ ಫೋಟೋ ತೆಪ್ಪಿಯವೇ ನನ್ನ ಎರಡು ಮೊಬೈಲ್. ಚಾಕ್ನ. ಇಲ್ಲ. ಅಂದ, ಸರಿ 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 ಸರಿ. ಇನಿ ತಿಂಡಿ ಕೊಂಡೆ ಬೇರುಳ್ಳೇರ. ಯಾನಿದ್ಯಾ ಒರಿ ಎಂಗ್ಲೆಂಡ್ ಒರಿ ಎಪ್ಪುನು, ಇಂಗ್ಲೆಂಡ್ ಯಾ ಒರಿ ಎಪ್ಪುನು ಬಕ್ಕ ಅಜ್ಜನ ಇತ್ರ. ಮುಂಜಿ ಶಿಫ್ಟ್. ಹಾ. ಸಂಜೆ ತಿರ್ತು ಉಂಟು. ನಾನು ಕೊಡ್ತು ಬಿಡ್ಬೆ, ಕೊಡ್ತು ಬಿಡ್ಬೆ. ಸರಿ, ಓಕೆ. ಆ ವಾವ್, ಸರಿ ಸರಿ, ಓಕೆ. ಹಾಂ ಹ್ಞೂ ಹ್ಞೂ ಇದು ಏತಿಯಾ ನಾನು. ಓಕೆ, thank you. ಗಿಲ್ಲಿಗೆ ಓಟ್ ಮಾಡ್ಯಾ. ನಿಖಲ್ನ ಏರ್ ಫೇವ್ರೇಟ್ ಆಗ್ಲಿ, ಓಟು ಮಾಡ್ಲೆ. ಬೇಗ ಬೇಗ ಓಟು ಮಾಡ್ಲೆ. ಎಂಕ್ ಗಿಲ್ಲಿ ಇಷ್ಟ ಇತ್ತೆ. ಯಾನ್ ಬಿಗ್ ಬಾಸ್ ತೂಪು ಜಾಂಡಲ ಗಿಲ್ಲಿ ಒಂಜಿ ಫೇವ್ರೇಟ್. ಆಯೆ ಈತ್ನಾಟ ಎಂಟರ್ಟೈನ್ಮೆಂಟ್ ಮಾಡ್ತದೆ, ಬಾರಿ ಸೂಪರ್ ಆತನು. ಎಲ್ಲೆಲ್ಲ ಕ್ಲಿಪ್ ಪೂರ ತೂದೆ ಯಾನ್ ಲೈಕ್ ಆತಂದು. ಪಾಪ, ಬಡವರ ಮಕ್ಕಳು ಬೆಳಿಬೇಕತ್ತು. ಆಯ್ ಟ್ಯಾಲೆಂಟ್ ಉಂಡು. ಅಂಚ ಆಯೆ ಬುಲೆವೋಡು, ನನ್ನ ಹೀರೋ ಆವಡು, ಕನ್ನಡ ಇಂಡಸ್ಟ್ರಿ ಹೀರೋ ಅದು ಬೊಲೆಯಾಡು ಪಾಪ. Okay, thank you so much. Tata, bye bye, take care. ಹಾಂ.